ಸೂಪರ್ ಟೀ ಶರ್ಟ್ ಪೂರ ಮಸ್ತ್ ಶೋಕ್ ಉಂಡು. ಸುಮಾರು ಹೊರ್ತಾಂಡ್ ತೂಬೊತ್ತುಜ್ಜೆ ಆಣೆ. ಕ್ಯಾಮರಾ ಪತ್ತು ಹೋವು ಅವೇ ವೈಟ್ ಗುಲ್ಲೆ ಆತಲ್ಲ. ಉಂದು ಮಾರೆ ದೂರದಾಗ್ಲೇ ಡಿಸ್ಕೌಂಟ್ ಇಜ್ಜಾ? ಪೂರ ಡಿಸ್ಕೌಂಟ್ ಉಂಟು. Welcome to Sanchari studio. ಇನಿ ಅಂಕ್ಲು ಒಂಜಿ ಮೀನು ಪತ್ತುನ ಕಾರ್ಯಕ್ರಮ ಶುರು ಮಾಡ್ತದ. ಯಾಕಂದ್ರೆ ಮುನ್ನಾನೆ ಯಾರೇ ಹೊರ್ತು ಏನು ಅದೇ ಮಾತಾಡಿ ಮಾಡ್ತೇರಿ ಇಂಚ ಇಂಚ ಇಲ್ಲೇ ಮಾಡ್ತೇರಿ. ಒಂದು ನವಾಜ್ ಮಾಡುದು ನಮ್ಮ ದಾದಾ ಅಲ್ಪ ನೀನು ನಿಂಚಿನ. ಇಂದು ಒಂಜಿ ಕತ್ತಿ ಒಂಜಿ ನೀರ್ಲಿ ಪೂರ ಕಟ್ ಮಾಡ್ತಾರೆ ಒಂಡಿ. ವಿಷಯದ ವಿಷಯ ಬಂದು. ಓಡೆ ಹತ್ತಿ ನಾವು. ಒಂಜಿ ಮೀನು ಹೊತ್ತು ಅಂದ್ ಗೊತ್ತನ. ಹಾಂ. ಒಂಜಿ ಗಮ್ಮತ್ತುಲ ಮಲ್ಪುಗ ಅಂದ್ ನಮ್ಮ ಸ್ಟುಡಿಯೋ ಪೂರ ಕೋಡೆ ಉದ್ಘಾಟನೆ ಆಯ್ನತ್ತ. ಈಗ ಒಂಜಿ ಬೋಡದ ಒಂಜಿ ಗಮ್ಮತ್ತು ಪೂರ. ಗಮ್ಮತ್ತು. ಅಡ್ಡ ಒಂಜಿ ಕೊರಿತ ಕಜಿಪುಲ. ಕೋಡದ ಎಂಚಾದ ಪ್ರೋಗ್ರಾಮ್ ಪೂರ? ಓ ಸೂಪರ್ ಆತನ, ಮಸ್ತ್ ಖುಷಿ ಆತನ ಎಂಕ್ಲೆಗ್ ಮಾತ್ರ. ಹೊಸ ಟೀ ಶರ್ಟ್ ಪೂರ ಕೊರಿಯರ್ ನಿಕ್ಲು ಪೂರ. ಹೊರ ಬಿರದಿಲ್ಲ. ಹ? ಸೂಪರ್ ಟೀ ಶರ್ಟ್ ಪೂರ ಮಸ್ತ್ ಶೋಕ್ ಉಂಡು. ಹಾ ತೂಕ ನಮ್ಮ ನೆಕ್ಸ್ಟ್ ಗಮ್ಮತ್ತು ಪೂರ ಎಂಚ ಆಪುಂಡು ತೂಕ ಆತ. ಬಾಯ್. ಒಂಜಿ ಪಾಟ್ ಪಡಕ್ಕ ಮಣ್ಣದ ಖಾರ ಪೊಡಿ ಪೊಡಿ ಸೋಕರ್ ಪಂಡೆ ನಮ್ಮ ಟೀ ಶರ್ಟ್ ಮತ್ತೆ ಮಸ್ತ್ ಖುಷಿ ಉಂಟು ತೂನಾಗ ಪೂರ ಬೊಳೆನ ಒಳ್ಳೆನ ಹೋಗಿ. ಯಾವದಾ? ಎರಡು ಕೆಜಿ ಸಾಕಾ? ಸಾಕು ಬಿಡಿ. 2 ಕೆಜಿ, 4 ಕೆಜಿ ಅಂತ. ಎಕ್ಕ ಕೈಲು ಪೂರ. ಎರಡು ಕೈ, ಒಂಜಿ ಕೈ ಗಂಜಿಲ್ಲ, ಒಂಜಿ ಕೈ ಗಂಜಿ. ಕೈಲುದಾಯಿ ಕೈ ಇಜ್ಜೆ. ಚೆಲ್ಲು. ಬೈಕ್. ಕೈಲುದಾಯಿ ಕೈ ಇಜ್ಜೆ. ಜಿಕ್ಕು ಇತ್ತನೆ ಬುಂಜನ ಬೊರ್ಚಿ. ಬಾಳೆ ಮುಚ್ಚಾಲು ಉಂಡು ಗುಡ್ಡೆ ಅಡಿಗೆ ಬರವು ಮುಚ್ಚಾಲು. ಪೈ ಕೋರಿ ಉಂಡು ನೆಟ್ಟದ. ಓರಿತ್ತ ಉಂಡು. ದಾದಾ ಬರ ಸುಕ್ಕನ ಸಾರ? ಒಂಜಿ ಒಂಜಿ ಸಾರ್ಲ ಒಂಜಿ ಒಣಸುಲ. ಬೆತ್ತದಲ್ಲ ಉಂಡ ನಕ್ಕೆರೆ ಪರಿಯರೆ ಅದಲ್ಲ ಇಜ್ಜ. ಹೌದಲ್ಲ ಇಜ್ಜಿ, ನಮ್ಮ ಆ ಕ್ರಮನೇ ಇಜ್ಜಿ ಒಕ್ಕ. ಲೈಟ್ ಮಾಡಿಲ್ಲ. ಕಲಿ ಆತ ಇದನ್ನ ಆತು. ಅದೇ ಕಲಿ. ರೈಟ್, ಅವು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಏನು ಪೋಡ್ಚಿ ಬೋಡು ಕಜ್ಪುಗು ಇಂದ ರೆಡ್ಡು ಬರ್ದು ಕೊಟ್ಟು ಒಂದ್ವಲ್ಲ. ಈರುಂತುಲೆ ಈರುಂತುಲೆ. ಬಾರೋಚ ಅವಳು ಅವಳು ಉಂಬೂರುಂಡು ಅವಳು ಉಂಬೂರುಂಡು ಅಕ್ಲು ಪೂರ ಬರ್ಪುಜೇರಿ ಎಂಕ್ಲು ಬರ್ಪ ಅವಳು ಉಂಬೂರುಂಡು ಮಸ್ತ್. I've been waiting all my life for someone like you, like you. I would watch the days go by, wasted in blue. I was out of use. Now every day, every night, every moment with you, I'm walking on air. And every day, every way, I feel I can't lose. I wanna shout it out, ain't no limit. I wanna shout it out to the world. You got me all worked up, got me spinning. I'm crazy for love, crazy for love, crazy for. Crazy for love. Crazy for love. Whenever lost, whenever down, you know what to do, to do. There's no mountain I won't climb to be right by your side, right by your side. Now every day, every night, every moment with you, I'm walking on air. And every day, every way, I feel I can't lose. ಬೇತೆ ಗುಣ್ ಬೇತೆ ಇದ್ದಿ ನಾವು ಮರ ಉಂಟು ಮರ ತೊಂದರೆ ಉಂಟು ದೈ ಇದು ವಾಟರ್ ಪ್ರೂಫಿಯಾ ಮರ ಬುಕ್ಕ ವಾಟರ್ ಪ್ರೂಫ್ ಇಂಜಿನ ನೀರು ಪೋಯಿನ ಮಾತ್ರ ವಾಟರ್ ಪ್ರೂಫಾ. ಅಂಡ ಅಂಬೆರ್ನ ಸೇಫ್ಟಿ ಆತು ಉಂಡಾ? ಹ್ಞೂ ಹ್ಞೂ ಹೌದು. ಹಾಂ ಹಾಂ ಒಂದು ಇನ್ನೊಂಡಿ ಬತ್ತಿಂಡು. ಹಾಂ ಸುತ್ತಲ ಗೌರವ ಸುತ್ತಲ ಗೌರವ. I wanna shout it out, ain't no limit. I wanna shout it out to. ನಾಟ್ಲೆ ಜಾಗ ನಾಟ್ಲೆ ಅಲ್ಪ ಬೋಲ ಅಲ್ಪ ಪಾದಂಡು ಹಾಂ ಪೋ ಪೋ. ಯಾರು ಅಂಚು ಬೋಪನಿ ಕಾರ. ವಾಯ್ಸ್ ಆಫ್ ಇದೆ. ಒಂದು ಸೂ ಗೊತ್ತು ನೋಡೈತ. ಕನಸು ಬಸ್ ಮಾಡಿದ ಅಗಡೆ ಹೊಡ್ಕ ಬಜಾಪುರ ಹೊಡ್ಕ ನಮ್ಮ ಒಂದು ಬಂಗ ಬಂದ ಒಂದು ವರ್ಷ ಅಗಡೆ ಹೊಡ್ಕ ಹೌದಾ. ನೀರು ನೀರು ಹೋಯ್ತು. ಹಾಂ ಪೊತ್ತುವ ಪೂರ ಚಂಡಿ ಆತ ನನ್ನ ಹೊತ್ತುನ ಕೆಲಸ ಪೂರ ಇಲ್ಲಡೆ ಮನೆ ಮಾಡಲ್ಲ ಗೊತ್ತಾರು ಬರ ಗೊತ್ತನ ಹೊತ್ತು ನಿಂದು ದಿಕ್ಕೋಡೆ ಅಂತ. ಕೊಡ್ತಾರೆ. ಹೌದು, ತೂವತ್ತನ ತೂ ಗೊತ್ತು ಜದ. ನಾನು ಚಂಡಿ ಆತ ಪೂರಾ ಬರ್ಸ ಬರ್ತದೆ, ಚಂಡಿ ಆತನ. ಮೂಲು ತೂಲೆ ದಾದ ಪೂರ ಮಲ್ತೊಂದುಲ್ಲೇರಿಂದು. ನಾ ಸುಮಾರು ಪೊರ್ತಾನನ್ನ ಸೂಪ್ ತಗೊಂಡು ಈ ಚಂಡಿಗೆ ಬೊತ್ತುನಾಳ ಇತ್ತು. ಇಬ್ಬರು ರಡ್ಡು ಜನ ಬಲೆ ಬಿಡೊಂದು ಪೋತೇರು ತಿರ್ತು ಬೊಳ್ಳ ಗೊತ್ತಿರೋದು ಲವ್ಲ ಗೊತ್ತಿಜ್ಜಿ. ಗೊತ್ತುನಾ ಪಾಸೆ ಪಾಸ್ ಆತ. ಇದು ಆಡಗಿ ಐದನೇ ದಿವಸ. ಅಂಚೆ ಹೊರದಿದ್ದೆ ಇನ್ನೂ ಅಪ್ಪಣ ಉಂಟು ಬೆಚ್ಚ ಹೊಡೆದು ಕ್ಯಾಮ್ರಾ. ಕ್ಯಾಮರಾ ಕೊತ್ತು ಹೋವು ಅವೇ ವೈಟ್ ಗುಲ್ಲೆ ಆತಂದು. ಇಂದು ಮಾರೆ. ಸುಮಾರು ಹೊರ್ತಾಂಡು ತೂಬತ್ತುಜ್ಜೆ ಆಣೆ ಪಲ್ಲೆ ದಾನೆ ಕಣಕ ಚಂಡಿ ಉಂಡು ದಾನೆ ದಾನೆ ಕೊಯ್ಯ ಚಂಡಿ ಉಂಡು. ಕೊಯ್ಯ ಚಂಡಿ ಉಂಡು. ಕೋಡೆ ಬರ್ಸ ಬತ್ತುಂಡು. ಕೋಡೆ ಬರ್ಸಲ ಬತ್ತುಂಡು ಇಲ್ಲ ಬತ್ತುಂಡು. ಆ ಕೊತ್ತಾಡೆ ನಮ್ಮ ಕಾರಲ ಮಸ್ತ್ ಇಂದ ಒಂದುಂಡು ಪುಗೆ ಊರ ರಾತುಂಡು ಇತಿಹಾಸ ಓಲೆ ಪೋಯಣ ಮಾರೆ ಮಡಲ್ ಖಾಲಿ ಆಗುತ್ತೆ. ಗೊತ್ತುಂಡ ಗೊತ್ತು ಜಾವ ಗೊತ್ತುಂಡು ಗೊತ್ತುಂಡ ಇಡು ಸೂ ಅಂಚನೆ ಉರಿಕೊಂಡು. ಐಕೆ ಪಾಡ್ತಾನೆ ಅಲ್ಲಿ ಕೊತ್ತಾಗ. ಬೊಳ್ಳ ಓಪನ್ ಓಡಿಸಿ ನಾನು. ಒಂಜಿ ಮೀನು ಬೂರು ತತ್ತ ಪೋಯಿನವ. ಎಕಡೆ ಇತ್ತಿನದು? ಅವಲ್ಲ ಅವಳು. ಮೀನು ದೆತ್ತರ. ರಡ್ಡು ಮೀನು ತಿಕ್ಕಂಡು ಒಂಜಿ ಬಾಲ ಫಸ್ಟ್ ಬೂರು ತಿತ್ತುಂಡು ಇನ್ನು ದೆತ್ತುಂಡು ಬಲೆ. ಹಾಂ. ಮೂಜಿತ್ತುಂಡು ಒಂಜಿ ದೆಪ್ಪುನ ಪುಡಿ ಚೂರು ಕುಡ್ತುನಾಗ ಫೋನ್. ಅಲ್ಲಿ ಹುಡ್ತಾನೆ ನಿಪ್ಪಡು ನಿಪ್ಪಡು ಮುಂದೆ. ಕಲರ್ ಇಲ್ಲ ಅವನ್ನೇ ಅವು ಮೇಲ್ಡುಂಟು. ಐದು ವರ್ಕ. ಐದು ವರ್ಕ. ಒಂಜಿ ಕೆ ಜಿ ಅವು ಅಂಚಿನ ಮೀನು ಒಂಜಿ ಸಿಕ್ಕಂಡು. ಒಂದು ಕೆ ಜಿ ಜೋಂಡು. ಏತ್ ಮೀನು ದಿಕ್ಕಿಂಡು? ಮೂರು ರಡ್ಡು ಉಂಡು, ಮೂರು ರಡ್ಡು ಉಂಡು. ಝೂಮ್ ಅನ್ಕಲೆ ಒಂಜಿ ಕೆ ಜಿ ತಲೆಗೆ ತೋಜಿಡು. ಹ್ಞೂ, ಒಂದು ಕೆ ಜಿ ಲೆಕ್ಕದ ಹೋಗಿ. ಇಂತ ಸೂಯಿತ್ತುನದ ಮತ್ತೊಂದು ನಾನು ದೆಕ್ಕು ಕಥ. ದಾಲ ಬಿಯರ್ ಇದ್ದಿ ದಡ್ಡಂಡ. ಇತ್ತು ಬಲಗಟ್ಟನಾಗಿ ಬೇಗ ಮೀನು. ಮಾತಾ ಇಂಚಿ ತಿರ್ತು. ಅರೆವಟ ಒರಿ ಉನಿಪಿ ಬಾಲೆತ ಅರೆವಟ. ಭಯಂಕರ ದಪ್ಪದ. ಸೆಟ್ಟಿಂಗ್ ಉಂಟು ಉದ್ದ ಬಿಟ್ಟು ಎತ್ತಿನ ಮೌನ. ಎನ್ನ ಇಂಚಾತನ, ಎನ್ನ ಇಂಚಾತನ, ಎನ್ನ ಇಂಚಾತನ, ಎನ್ನ ಗಡ್ಡ ಗಡ್ಡ ಗಡ್ಡ. ಸೆಟ್ಟಿಂಗ್ಸ್ ಪೂರ. ಭಯಂಕರ ದಪ್ಪ. ವಿಲನ್ ಪಾರ್ಟಿ ನೀವು. ಚೂರ್ಲ. ಹೋಯ್ಮೆ ಹೋಯ್ಮೆ. ಬೇಡ ಬೇಡ ಬೇಡ. ಪೂರ ಕೆಲವು. ಕಲ್ಲು ಕಲ್ಲು ಮಲ್ಲಿಜ್ಜಿ ಮೊತ್ತ ಅಂತು. ಅಲ್ಲಿ ರಡ್ಡು. ಒಟ್ಟು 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 ಬಿಡು ಬಿಡು ಕಾಡು ಎಲ್ಲ ಕೈತು ಮಾಡಿ ಕೊಯ್ಯ ಉಂಟು ಸರ್ ರೀತು. ಅವು ಲೀಕೇಜ್. ಅವು ಆಯಿಲ್ ಸೀಲೆ ಬಡ. ಪ್ಯಾಕಿಂಗ್. ಪ್ಯಾಕಿಂಗ್. ಐಟೋ ಗಾಡಿಟ ಬಾಡಂದು ಓಡತಿ ಜಾಸ್ತಿ. ಬಿರಿಯಾನಿ ಇತ್ತೆ. ರಣಧೀರ ಬೆಂಗಳೂರು ಡಾನ್ ಬೆಂಗಳೂರು ಟು ಆರ್ನ ಪುದರ್ಗೆ. ಆಯ್ತು ಆಯ್ ಬೆಂಗಳೂರು. ಹಾ, ಇಂಬೆರ್ಲ ಅತ್ತ ಆರ್ಲ ಇಪ್ಪಡು ಇಂಬೆರ್ಲ ಇಂಬೆರ್ ಮಲ್ಲ ಕ್ಯಾಬ್ ಇಪ್ಪುನ ನಿಕ್ಲೆಗ್ ಅರ್ಜೆಂಟ್ ಬೋಡನ್ನ ಪೂರ ಫೋನ್ ಮನ್ಪುಲೆ. ನಂಬರ್ ಬೋಡ ಇಂಬೆರ್ನ. ನಂಬರು ಡಿಸ್ಕ್ರಿಪ್ಷನ್ ಪಾಡುವ. ಬೊಕ ಬ್ಯಾಂಗ್ಳೂರ್ ಟು ಓಲ್ ಬಾಕಿ ಅನ್ನೆಲ್ಲ ಫೋನ್ ಮನ್ಪುಲೆ. ಕಾಸು ಕೊರಡು ಮಾತ್ರ ಬಾಕಿ ಅಲ್ಲ. ಅಂದು ಡೀಸೆಲ್ ರೇಟ್ ಜಾಸ್ತಿ ಆತನ ಅದ ಅಂಚ ಡಿಸ್ಕೌಂಟ್ ಉಂಟು. ಊರ್ ತಕ್ಲೆ ಡಿಸ್ಕೌಂಟ್ ಇಜ್ಜಾ? ಪೂರ ಡಿಸ್ಕೌಂಟ್ ಉಂಟು. ಏಪಂದ. ಇಂದೆ ಇಲ್ಲೆಡೆ ಕಂಡೋ 20 ರೂಪಾಯಿದ ಎಣ್ಣೆ ಮೂಲೆ ಉಂಟು. ಬೆಲ್ಲ ಇರ್ನ ಕ್ಯಾಮರಾ ಎಣ್ಣೆ ಬೆಲ್ಲಿದ. ಸಬ್ಸ್ಕ್ರೈಬ್ ಅನ್ಕುನಪ್ಪ. ಸಬ್ಸ್ಕ್ರೈಬ್ ಮಾಡ. ಸಬ್ಸ್ಕ್ರೈಬ್. ಬೆಲ್ಲು ಒತ್ತುಂಡತ. ನಾಲ್ಕು ಪಾಡು ಬೇತಿದ್ದದ ಪುಲಿ. అని ನಮ್ಮ ದೆಂಜು ಅಲ್ಲಿ ಯೋತಂಟೆ ರಡ್ಡು ಅಂಟೆ ಆತನದ ಅದ ಅನಿಪುರ ತೂತೇರು ಪೂರ ವಿಡಿಯೋ. ಎಂಕ್ಲೊಂದು ದೆಂಜು ಆತನ ಮಲ್ತಿತ್ತ ಬಾರಿ ಬಂಗ ಬತ್ತದು. ಮನೆ ಮಾತ ಬೋದು. ಮತ್ತ ಪೋದು ರಾತ್ರಿ 7 ಗಂಟೆ ಆತನ ಉಣ್ಣಂಗ ಮನಸ್ಸೋಣ. ಕೆಂಪು ಕೆಂಪು. ರಡ್ಡು ಮೂಜಿ ಗಂಟೆ ಆತನ. ಒಂಜಿ ಗಾಡಿ ಪೂರ ಆವಡು ನಮ್ಮ ಸಂಚಾರಿ ಸ್ಟುಡಿಯೋ ಒಂಜಿ ಗಾಡಿ ಪೂರ ದೆಪ್ಪೊಡು. ಸಂಚಾರಿ ಸ್ಟುಡಿಯೋ ಒಂಜಿ ಗಾಡಿ ಆವಡು. ಗಾಡಿ ಆವಡು ಒಂಜಿ ತೂವೊಂದು. ಏರನ್ಲ ತೂಪುನಕ್ಲು. ಕನ್ನಮನ ದಾಲನ ಕೊರ್ನ ಇಡ್ಡೆ ಇತ್ತಿಂಡು ಗೂಗಲ್ ಪೇ ನಂಬರ್ ಲಗಡ ಉಡುಪ ಒಂಜಿ ದಾಲ ಪಂಡ ನಮ್ಮಲ ಒಂಜಿ ಇಂಪ್ರೂವ್ಮೆಂಟ್ ಒಂಜಿ ಕಮ್ಮಿದ ಎಡ್ಡೆ ಗಾಡಿ ಇತ್ತಿನ ಒಂಜಿ ರೋಡ್ ಎಂಕ್ಲೆಗ್ ಕಮ್ಮಿಗೆ ಒಂಜಿ ಮಲ್ತ್ ಕೊರ್ಲೆ ಅವಲ ಪಂಡ ಒಂಜಿ ದೂರ ದೂರ ಪೋದು ಎಡ್ಡೆ ಎಡ್ಡೆ ವಿಡಿಯೋ ಶೂಟ್ ಮಲ್ಪುರ ಗಾಡಿ ಬೋಡ ಆಪುಂಡು. ಪಿಕಪ್ ಬೋಡ. ಇತ್ತೆ ನಮ್ಮ ಒಂಜಿ ಜೀಪ್ ದೆಪ್ಪೊಡೊಂದು ಉಲ್ಲ ತೂಕ ಪ್ಲಾನ್. ಎಂಕ್ಲ ಇತ್ತೆ ಬೈಕ್ ದನಮನ ಚೂರು ಕಮ್ಮಿ ಉಂಡು, ನಿಕ್ಲೋಲನ ಸಹಾಯ ಮಲ್ತಂಡ. ಎಂಕ್ಲ ಬೈಕ್ ಮಾತ್ರ ಇಪ್ಪುನ. ಶುಂಠಿ ಬೆಳ್ಳುಳ್ಳಿ ಮಲ್ತಿನ ನಾನು ಇಲ್ಲಲ್ಲಿ ಮಲ್ತಿನ. ರೊಟ್ಟಿಗೆ ತಕ್ಕಷ್ಟು. ರುಚಿಗೆ ತಕ್ಕಷ್ಟೆಲ್ಲ ಎಲ್ಲ ಹಾಕಿ, ಖಾರ ಇರಲಿ ಅಲ್ವಾ? ಮಸಾಲೆಗೆ ಖಾರ ಬೇಕಲ್ಲ ನನಗೆ, ಸ್ಪೈಸ್ ಇದ್ರೇನೆ ಒಳ್ಳೇದು. ಅಲ್ಲೊಂದು ಬ್ಯಾಂಗ್ಳೂರ್. ಲಾಸ್ಟ್ ಟೈಮ್ ಎಪ್ಪನ ಒಂಜಿನ ಪೊಯ್ಯ ವಾಡ ಪೊಯ್ಯ ವಾಡ್ದಿರದ ಪೊಯ್ಯ ವಾಡ್ದು ಪೂರ ಪೂ ಕಜಿ ನುಪ್ಪುಡ ಪೊಯ್ಯದ. ಅರ್ಜೆಂಟ್ ಅರ್ಜೆಂಟ್ ಕಜ್ಪು ಫ್ರೈ ಆಯಿರದಲ್ಲ ಇಜ್ಜಿ ಬರ್ಸ ಬರ್ಪುಂಡು ಮಿತ್ತುದೂರ ತೋಜಲ ಆಕಾಶ. ತೋಜಿ. ಎಂತೆಂದು? ಹಾಂ, ಒಟ್ಟಾಡಿಕೆಲ್ಲ ಉಡುಪಿದ್ದೀರಿ. ಹೊಟ್ಟೆ ಪೂರ ದೆತ್ತದಿಲೆ. ನೀರೇ ಬತ್ತೊಂಡೆಡ್ಡೆ. ಪೋನ ಪತ್ತೋಪ ಎಂಕ್ಲು. ಇಂದು ನೀನು ಅಲ್ಪ ಒಂದೇನಾ ರೆಸಿಪಿ? ಸಿಕ್ಕಿದಲ್ಲ ಜಿಂಜಿ ಮಿಕ್ಸ್ ಮಾಡಿ ಸ್ವಲ್ಪ. ಹಾಂ. ಅಳಜಿ ಮತ್ತೆ ಹಾಕುವಲ್ಲ. ಇಂದು ನಿನ್ನ ಅಲ್ಪ ರೆಸಿಪಿ ಇಂದು. ಹ್ಞೂ, ಶಾರ್ಟ್ ಕಮ್ಮಿ ಇಟ್ಕೊಂಡು. ರಬಕ್ಕ ಪುಂಡ. ದೀಟ್ಲೆ ಚಿಕನ್ ಬಿಯ್ಯರ್ ఒక ಮಂಜರ. ಎಂಕ್ಲೆಲ್ಲ ಟಿಕ್ಕದ ಪೂರೊಂಡಿ ಅವರ ಮಲ್ಪು ನೆಕ್ಸ್ಟ್ ಬರ್ಪರಿ. ಇನ್ನೊಂದು ಚಾರ್ಕೋಲ್, ಚಾರ್ಕೋಲ್ ಉಂಡು, ಚಾರ್ಕೋಲ್ ಉಂಡು. ಹೌದು, ಎಂಚ ನಮ್ಮ ಬತ್ತಿನ ಟೈಮ್ ಸರಿ ಇಜ್ಜ, ಬರ್ಸ ಬರುವ. ಟೈಮ್ ಸರಿ ಜಿತ್ತ ಖಾರ ಬತ್ತೊಂದು ಬಲಿಪುಣೇನೆ ಪೂರ ಜಲ್ಲ ಸೇರ್ತು ದಾಯಿ ಕಚ್ಪದ ಖಾರ ಬತ್ತನೋ ಉಣ್ಪುದ ಖಾರ ಇನ್ನು ಪೂರ ಬತ್ತೊಂದು ಬಲಿಪುಣೇನೆ ಬಲಿಪುಣಗ ತೂವನ್ಲೆ ತೂವಲನ ಸುದಕ್ಕೆ ಬರುತ್ತು ಮೀನು ತಿಗಿ ತಿನ್ಲೆ ಮಲ್ಪೊಚ್ಚು. ಅವು ಅಲ್ಲಿ ತಿಂದ್ಯಾ? ಅವಂದೇ ಬುಟ್ಟಿನೆ ಬಲ್ಲೋಗು. ಪಕ್ಕ ಬತ್ತಾರ್ದ. ಇದು ಗೊತ್ತೇನ? ಈ ನೆರೆದಾಲ. ತಿನ್ನರೆ ಕೂಡ ಇಲ್ಲಡೆ ಹೋತು ಬಟ್ಟಲ ತರಡ. ಪಾಲೆ ಪಾಲೆ ಆತಾಡು. ಎಂಚ ಆತನು? ಸೂಪರ್. ನವಾಜ್ ಆ ಮಸಾಲ ಪಾಡಿ ಅಂದ ಕೇನೋಡು. ಹೌದಾ, ಆಲ್ರೌಂಡ್ ಅತ್ತ. ಕೋಲ ತತ್ವ. ಪ್ಲಾನ್ ಬೊಲ್ಪು ಕತ್ತಲೆ ಪಾಡೋಡು, ಬೊಲ್ಪು ಪೂರ ದೆತ್ತಿಡೋಡು. ದುನಿಕ್ಲೆಗ್ ಪಾತ್ರ ಅಂತಾನೆ ನೆನಪ. ಇದು ಪೂರ ಮ್ಯೂಸಿಕ್ ಬರ್ತಿರೋಡು, ಮ್ಯೂಸಿಕ್ ಓಪನ್ ಕಣ್ಣನ್ ಚಾಯ. ಅಲ್ಪ ದಿನ ಬೊಯ್ಯಾಪುಂಡು ಬೊಯ್ಯಾಪುಂಡು. ಕೊಯ್ಯಾನ ತೊಂದರೆ ಜಿ. ಪೊಯ್ಯ ಅಂತ ಪೊಯ್ಯ. ಅಡಿಟತ. ಬಾದಿಲ್ಲ. ಒಂದು ಪಾಲೆ. ಬರ್ಸ ಬತ್ತಂಡು, ಬರ್ಸ ಬತ್ತಂಡು. ದಕ್ಕನೋ. ಪಾಲೆ ರೈಸ್. ಸೋನಾ ಮಸೂರಿ ಬಿರಿಯಾನಿ ರೈಸ್ ಅತ್ತವ. ರೈತ ಚಾವ. ನೀರು ಬತ್ತಲ್ಲ. ನನ್ನ ಚೂರು ಇಂದರೆ ನೀರು ಪಾಡ್ನ ಬುಕ್ಕಲ ಬಂದಿರು ಜಾಸ್ತಿ ಹಾಕೊಂಡು. ಬರ್ಸ ಬರ್ತ ನಾನು. ಯಾವ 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 ಕುಲೆಕ್ಲೆ ಕುಲೆಕ್ಲೆ. ಕುಲೆಕ್ಲೆ ಬಿಯರೆ. ಐದು ಐದು ಪುಲೆ ಕುಲೆಕ್ಲೆ. ಕುಲೆಕ್ಲೆ ಬಿಯರೆ. ಹಾಂ, ಕುಲೆಕ್ಲೆಗ್ಲ ಆರೆಗ್ಲ ಜೋತ ಕುಲೆಕ್ಲೆ ಸೈತನ ಕುಲೆಕ್ಲೆ. ಪಾಲೆ ಉಂಟು ಐತಿ ಬೇಕು ಉಂಟು ಬೇಕು. ಸಂತಣ್ಣ ಐರಾಗಿ. ಬೇಡ ದಾ ಕುಲೆಕ್ಲೆದಲ್ಲಿ ತೋ ದಿಪ್ಪರದಾ. ಯಾವ ಯಾವ ದೆಪ್ಲಿ. ಬೋತ್ ಎತ್ತು ನಡೆಯುತ್ತದೆ. ಕುಲೆಕ್ಲು ಬರ್ಪೆರ್ದುಲಿ. ಹಾ? ಕುಳ್ಳೆತ್ತ ಇರೇಗ. ಕುಲೆಕ್ಲು ಬರ್ಪೆರ್ದುಲಿ. ಎಸ್. ಅದು ಬಿರ್ಕುಂಡಿಯಾ ಬಿರ್ಕುಂಡಿಯಾ? ನಿಮ್ಗೆ ಸರಿ ಇದ್ದಿ ಬಾಳೆ. ಅಣ್ಣ ಪಂಡ್ರ ಜಮ. ಫೋಟೋನಾ? ಒಂದು ಕಾಡಲ್ಲಿ ಇದನ್ನು ಈಗ ಇಟ್ಕೊಂಡು ಈಗ ತುಂಬ ಕಷ್ಟ ಆಗ್ತದೆ ನಮಗೆ ಇಲ್ಲಿ ಇರ್ಲಿ. ಈ ಐಟಮ್ ಪುನಃ ಗುಳ್ಳು ದನ ಸೌಂಡ್ ಕೊಡುತ್ತೆ ಮಾತ್ರ. ಕಂಚಾತನ. ಸೂಪರ್. ಭಾರಿ ಉತ್ಸಾಹ. ನೀನು ಉಂಡ್ಯಾ? ನಿಂದಲ್ ತಟ್ಟೆಡು. ಬಾಳೆ ಇದು ಕಟ್ಟು ಮಲ್ತು ಮಲ್ತದ್ದು ಬಾಳೆ ಜೋಕ್ಲೆ ಬಾಳೆ ಲೆಕ್ಕ ಆತನತ ಯಾರು ನಮ್ಮ ರಡ್ಡು ಜನಕ್ಕೆ ಅವರು. ಇದು ನಮ್ಮ ಸಂಚಾರಿ ಸ್ಟುಡಿಯೋ ಒಂಜಿ ಇಂಬೇರು. ಅಧ್ಯಕ್ಷರು. ಅಧ್ಯಕ್ಷರು, ಮೈನ್ ಚೇರ್ಮನ್. Owner. Owner, boss boss boss. ನಮ್ಮಲ್ಲೇ ಬಾಸ್. ಈ ತುಳುಟ್ಟೆ ಮಾತಾಡ್ತೀವಿ, ಮಲಯಾಳ ಮಾತಾಡಿ. നമ്മളെ ബോസ് ഇത് നോക്കുമ്പോ നോക്ക് സഞ്ചാരി. ഏ?